ಅಮ್ಮೇರ್ ಪೇಪರ್ ಓದು ಕೇಳಿಪುನತ್ತಯ್ಯ. ಅಮರೆ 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 they ಓ ಈರು ತೆಲ್ತುಂಡಲ ಸೈಪಾರು ಬುಲ್ತುಂಡಲ ಸೈಪಾರು ಡಾಕ್ಟರ್ ಬಂತಿನತ್ತ ಪೇಪರ್ ತುದ್ದ ತೆಲಿಪುನು. ಅಪೆದೆಲ್ಲದ ಗಂಗನ ಬಡೇದಿ ಇಪೆದೆಲ್ಲದ ಸುಂದರನೊಟ್ಟಿಗೆ ಪಾರಿ ಅಳಿಕೊಂಡೆ ಕುಸಿಟ್ಟು ದಾಳ ಬಲ್ಲಿದವನು. ಓ ಅವು ಕುಸಿತ ವಿಷಯನ ಅವು ಬೆಚ್ಚದ ವಿಷಯ ಈ ದಾಯಕ್ಕೆ ತೆಲಿಪುನು. ಎಂಕ್ ಬುಡದಿಜ್ಜತ್ತ ನಿನ್ನ ಅಪ್ಪಾನಿ ತೀರ್ದಿನ ತಂಬೆ. ಐಕೆ ಎಂಕ್ ಊರ್ದಾಗಲೇ ಮಾತಾ ನಂಜಾವಡು. ನಾಚಿಕೆಟ್ನಾರೆ ಅಪಗ ಇರೇಗ ಬಡದಿಜ್ಜಿ ಬಂಡದ ಅಪಗ ಎನ್ನ ಅಪ್ಪೆ ತೀರು ಹೋಗಿ ಪೋಯಿ ಕೂಡ್ಲೆ ಇರೇಗ ಮದ್ಮೆ ಹೋಗ್ತೋಡೆ ಅಂದಿ ಮರ್ಲೇರ್ಲಕ ಈತ ಪ್ರಾಯ ಆತೆ ಎಂಕ್ ಕೊಂಚ ಮದ್ಮೆ ಆಪರ ಇರೇಗ ಸಣ್ಣ ಅತಿ ಎಂಕ್ ಪಿದಾಯಿ ಜಾಲಡ್ದು ಪಿದಾಯಿ ಪೋಯರ ಮಂಡೆ ಚಾಪುಡು ಗೊತ್ತುಂಡೆ. ಎಂತಂಬೆ? ಪೂರ ನಿರಕರ್ತ ಪೊಂಜೋಲ್ ಪೂರ ಏನನೇ ತೂಪಿನಿಯ ಕರ್ಮ. ಅಂದ. ಒಂಜಿ ಸಾಲೆದಲ್ಪ ಒಂಜಿ ಬೋರೆ ಗೊತ್ತುಜ್ಜಿ ಆ ಎಡಪದವು ಸಾಲೆದಲ್ಪ ಪೂರ ಪೊನ್ನುಲು ಲತ್ತ ಲತ್ತ ಪೊನ್ನುಲು ಏನನೇ ನಿಲ್ಪುನು. ಅಂದ. ಎಂಕೆ ಓಂಗುನು ಬೊಮ್ಮ ದೇವರೇ ಒಂಜಿ ಮರ್ಯಾದೆ ಹೊರ್ತೊಂದು ನಡಪೆರೆ ಸಾದಿ ನಡಪೆರೆ ಬೆಚ್ಚಾತನು ಮುರಾನಿ ಅಂಪನ್ ಕಟ್ಟದ ಸಿಗ್ನಲ್ ದಲ್ಪ ಒಂದೊಂದೆ ರಡ್ಡು ಪೊನ್ನುಲು ಏನಂತು ದಾದ ಪಾತೇರ್ನು ಗೊತ್ತುಂಡೆ. ದಾದ? ದಾದ ಬಾಕುಲ್ ನಾಯ್ಕುಲು. ದಾದ ಬಾಗಿಲ್ಯ ಬೆ. ಅಲ್ಲಯ್ಯ ಅವು ಆಪುಂಡು ಏನನ್ ಏನನ್ ಪನ್ಪಿನಿ ಅಪಕಂಡ ಈತ್ ಬುಲೆತ್ ಜೀವಕ್ಕೆ ನಲ್ಲ ಮೊತ್ತ ಅಲ್ಪಂದ ಜೀತ ರತ್ತ ಇರು ಪಾಸೆ ಇರೇಗ್ ಒಂಜಿ ಹೋಟೆಲ್ ಪೋದು ಒಂಜಿ ಪೊಣ್ಣು ತುಯರೆ ಸನ್ಯ ಅಂದೆ ಇರೇಗ್ ಪೊಣ್ಣು ತುಯರೆ ಸನ್ಯ ಇರೇಗ್ ಒಂಜಿ ಏಟ ಕರೆಕ್ಟ್ ಪೊಣ್ಣು ತುಯರೆ ಇರೇಗ್ ಈತ್ ಪೊರ್ತು ಇರೇಗ್ ಭೇಟಿ ಇರೇಗ್. ನಾವೇ ಓ ನಿಕ್ಯಾನ ಏತು ಪೊನ್ನುಲೇನ್ ತೋಜಪ್ಪ ಕನಕು ದರ್ಪಣ ಕಾಂಕ್ಪರಣ ಮಗಲೇನ್ ತೋಜಪ್ಪಾಯ ಈ ಆಪುಜಿ ಬಂಜನ. ಅವ ಎಡ್ಡುಂಡ. ಕಲಿಮೂರ್ನ ಕೂಕ್ರನ ಮಗಲೇನ್ ತೋಜಪ್ಪಾಯ ಈ ಆಪುಜಿ ಬಂಜನ. ಅವ ಎಡ್ಡೇತನ. ಆ ಸೈತ್ ಬಾಡು ಎನ್ನ ಲೆಕ್ಕನೆ ಮುಕ್ಕಲ್ದಿ ಆಯ್ನ ಆ ಸಂಜೀವನ ಮಗಲೇನ್ ಆಪುಜಿ ಬಂಜನ ಬೆ ತಪ್ಪು ತೇರ್ನ ತಪ್ಪು ಎನ್ನನ ತಪ್ಪು ನಿನ್ನ ಬೆ. ಮರ್ಲೇಲ ಇಲ್ಲ ಮರ್ಲೇಲ ಐಪಾರ ಇರು ದುಂಬೆ ಇರೇಗ ಸೀಕೊಂಡು ಅತ್ತಿಗೆ ಬೋದು ಬೋದು ಇರ್ಲಕಂದಿನ ಮುಕ್ಕಾಲ್ ದಿನ ಪೊಣ್ಣ ಮಾರ್ ಮರ್ಲ ಎಂಕ್ ಎಂಕ್ ಮಲ್ಲ ಹೈಫೈ ಪೊನ್ನೆ ಅವಡು ಕೂಡ ಈ ನರಮನ್ಯಾನ ಈ ಅಮ್ಮನ್ ಲೆತ್ತೊಂದು ಪೊಣ್ಣು ತೀಯರೆ ಪೋತೀನಿ ಕರ್ಮ. ಆ ಈ ಜನ ಕೊಂಚ ಎಡ್ಡೆ ಟೂರ್ ಪೋಕ ಒಂಜಿ ನಾಗರ ಹೊಲೆಗೆ ಪೋದು ಒಂಜಿ ಎಡ್ಡೆ ಎಡ್ಡೆ ಕಾಡು ಪ್ರದೇಶ ಅಂತ ತೊಜಪಗ ನಿನ್ನಿನಿ ಮುರಾನಿ ಲೆತ್ತೊಂದು ಪೋಯಿನ ತೈರೇನು ಎಂಜಿನ ಆಯ್ನ ಅಲ್ಪ. ಎಂಜಿನಾಂಡಿ? ಪೂರ ಕಾಡುಗೆ ಲೆತ್ತೊಂದು ನಾ ಒಂದು ತೇಗ ಒಂದು ಗಂಧ ಒಂದು ಆಮರ ಒಂದು ಬೋ ಒಂದು ಪಂಡಿನಿ ಈ ಜನ ಉಂಕುಟ್ನ ತೋಜ್ಜಿ ತುನಗ ಈ ಜನ ಅಜ್ಜಿಯ ಓಡೆ ಬೋತುನು ತೂಪೆ ಒಂಜಿ ಒಂಜಿ ಒಂಜಾರು ಸಾರ ಮಂಗನ ಹಾಕಲು ಅಮ್ಮೇರ್ ಬಾಯ್ತೀನಿ ಅಮ್ಮೇರ್ ಬಾಯ್ತೀನಿ ಈ ಜನ ತುಂಬಂದು ಮನು. ಪಾತೆರವಲ್ಲಿ ಪಾತೆರವಲ್ಲಿ ಇರಲ್ಲ ಬೊಕ್ಕ ಮಂಗನ ಹಾಕಲ್ನ ಕಾಯಿ ಹಿಡಿದು ತಪ್ಪಾದು నేను ಅನ್ಲೆ ತೊಂಬತ್ತೀನಿ ಈಗ ನಂಗೆ ಅಮ್ಮೇರ್ದ ಅಂತಿಲೆ ಕಾದು ಹೋತು. ನಂದು. ಕುಲ್ಲಿ ಇರು ಇರು ಕುಲ್ಲಿ. ಕುಲ್ಲುವೆ. ಇರು ಉಮಿಲ ಹಾಕದ ಸೈಯೋಡಿ ಉಮಿಲ ಹಾಕದ ಸೈಯೋಡು ಮುರನ್ ಜಾನು ಈ ಜನ ಉಮಿಲ ಹಾಕೊಂಡು ಪಾಪ ಸೀಕು ಬರ್ಕೊಂಡು ಅಮ್ಮೇರಿಗೆ ಬಂದದ್ದು ಒಂಜಿ ಹಾಕಿದ ಟೇಬಲ್ ಫ್ಯಾನ್ ಕಾಣ ಇದ್ದೀನಿ ಟೇಬಲ್ ಫ್ಯಾನ್ ಕಾಣತ್ತದ ಸ್ವಿಚ್ ಮಾಡ್ತೀನಿ ಅಮ್ಮೇರೆ ಎಂಚ ಅಮ್ಮೇರು ಇಜ್ಜೇರಿಯಾ ಅಮ್ಮೇರು ಗೋಡೆಡು ಪಲ್ಲಿದಲ್ಲ ಕೈ ಆ ಗಾಲಿಗೆ ಇದಂತ ಸಪುರ ಜೀವ ರಾಟದ ಮಿತ್ತು ಪಲ್ಲಿದಲ್ಲ ಬತ್ತೊಂದು ನಾಚಿಕೆಟ್ನ ಅಮ್ಮೇರ ಇದಕ್ಕೆ ಚೂರನ್ಲ ಬಾಸೆ ಉಂಡು ಇಂಚಿನ ಅಮ್ಮೆ ಬೋಡ ಎಂಕ್. ನಂದು. ದಾದಿ. ಈ ಎಂಕ್ ಮಕ್ಕರ್ ಮಲ್ಪತ್ತ. ಅಂದು. ಎಂಕ್ ನಿನ್ನ ಸಾವಸ್ತನೆ ಬರ್ಚುಂಬೆ. ಹ? ಯಾನು ಬಲ್ತೆ ತೊಂದ್ ಸೈಪೇನು. ಅಮ್ಮೇರೆ ಇರೇಗ್ ಸೈಯರೆ ಬಲ್ಲದಾಯಿ ಖಾಲಿ ಎಣ್ಣೆ ಪೂಜಿದು ಜೆಪ್ಪುಲೆ ಇರೇನು ಪಿಜಿನುಗೋನು ಪೂಜಾ ಅರ್ಲೆ ಇರ್ಲಕ್ಕ ಪಾತೇರುವಾರು ಅತ್ತಿಯ ಈ ಅಮ್ಮೇರೆಗ್ ಬಲ್ಲದಾಯಿ they ತೌತ ಕಟ್ಟ ಕಟ್ಟುವೇರು ಗೊತ್ತುಂಡೆ ಪರ ಇಲ್ಲಾಡು ಆಯ್ತಾ ಒಲಿಯ ಜೈರೆಗ್ ಒಲಿಯ ಜೈರ್ಲ ಮರ್ಲೆ ಇರ್ಲಕ್ಕ. ನಂದು. ದಾಯಿ. ನಿನ್ನ ಸಾವಾಸ ಬರ್ಚಿ. ಐಕೆ. ನಿನ್ನ ಸಾವಾಸ ಬರ್ಚಿ ಎಂಕ್ ಸಾಕಾಂಡು ಯಾನ್ ನನ್ನ ನಾಲ್ ದಿನ ಪಲ್ಲಿಗೆ ಪೇಂಟ್ ಹಾಕರ ಪಾಪೆಂಬೆ. ಅಲ್ಲಿಗೆ ಪೈಂಟ್ ಹಾಕೋ. ಹೋಗ. ತಾಯಗಿ ನಾಲ್ ದಿನ ಬೋಡಿ ಒಂಜಿ ಪೈಂಟ್ಗ್ ಪಲ್ಲಿನೆ ಮುರ್ಕಾಲೆ ಒಂಜೇ ನಿಮಿಷೋಡು ಆಪುಜ ಪೈಂಟ್ ನಾಲ್ ದಿನದ ಪಲ್ಲಿಗೆ ಪೈಂಟ್ ಹಾಕರಿ. ನಂದು. ಹ? ಪಲ್ಲಿ ಬಂದ ಅವ್ವ ಅತ್ತಿ. ಹೋಗು. ದೇವೇರಿ ದೇವಸ್ಥಾನದ ಕೈ ಮುಗಿ. ದೇವಸ್ಥಾನದ ಕೈ ಮುಗಿನ ಪಲ್ಯ. ಹೋಗ. ಇಂದೆ ಅಮ್ಮೇರೆ ಈರೊಂಜಿ ಎಡ್ಡ ಕಡೆತ ಪೊದುಮಿನಿ ತೂತ್ವಾರ್ದಂಡ ಈ ತೋರ್ತಿಯಾನು ರಾಜಲ್ಲಕ ಮೆರೆತ್ವೆ ಗೊತ್ತುಂಡೆ ಅಮ್ಮೇರೆ ಆ ಪೊರ್ಲುದೊಂಜಿ ಕೋಟು ಬಾರ್ದು ಆ ಒಂಜಿ ಮದಿಮೆದ ಮಂಟಪೊಡು ಆ ಡಾ ಆ ಭಟ್ರು ಎಂಕ್ಲಿನ ಆಮೇಟ್ ಈಮೇಟ್ ಕುಲ್ಲದು ಒಂಜಿ ಕಡಂಬಲೆದೊಂಜಿ ಕಡಂಬಲೆತ್ತಿ ಒಂಜಿ ಲಾಯಕದೊಂಜಿ ಯಜ್ಞ ಕುಂಡೊಂದು ಇದು ಒಂಜಿ ಮಂತ್ರ ಬಣ್ಣ ಒಂಜಿ ಖುಷಿಯ ತಾಪುಂಡಿರೆ ನಂಜ ಅವಡು ಗೊತ್ತುಂಡೆ ಏತ್ ಪವರ್ಫುಲ್ ಮಂತ್ರ ಯವು. ಮಾಂಗಲ್ಯಂ ಸಂತು ನಾನೇನ ನನ್ನ ಜೀವನ ಚೇಚುನ ಕಂಠೆ ಭದ್ರಾಣಿ ಸುಬಗೆ ಮಾಮಲ್ಲ ಸುಬಗೆ ಏತ್ ಲಾಯಕದ ಮಂತ್ರ ಅವು. ಮರ್ಲ ಅವ ಅಂಚನ ಬೆ ಭಟ್ರು ಮದ್ಮ ಮದ್ಮ ಆಮೇಟ್ ಈಮೇಟ್ ಕುಲ್ಲದಿ ಹಾ ಭಟ್ರು ಪನ್ಪಿನ ಮಂತ್ರ. ಎಂಜಿನವು? ಮಾಂಗಲ್ಯಂ ತಂತು ನಾನೇನ ಮಮ ಜೀವನ ಏತುನ ಏತೊಂಜಿ ಅರ್ಥೊನ್ನು ಬೈಕ್ ಎಂಕ್ ಸತ್ಯ ಅನ್ಪೆ ಎನ್ನ ಅಪ್ಪೆ ಗಂಟ್ಲೆ ಗೊತ್ತಿತ್ತಿಗೆ ಅಮ್ಮೆರೆ ಯಾನೇನಿದ್ದೀನಿ ನನ್ನ ಜೀವನ ಚೇಚುನ ಎಂಕ್ ಗೊತ್ತಿತ್ತಿಗೆ ಅಮ್ಮೆರೆ ಅವೇ ನನ್ನ ಈರು ಪಲ್ಲೆಕನೆ ಕೇನು ಏನು ಕುಲ್ಲೆ ಮೇಲೆಲ್ಲಕ ಮಲ್ಲೆ ಅಲ್ಲಿ ಓ ಇರೆ ಅವಳು ಫೋನ್ ಕುಂಬಾರ್ನ ತೋಜುನೇರೆ ಇರ ಪಚ್ಚಿ ದಪಚ್ಚಿ ದಪಚ್ಚಿ ಇರ ವೈಬ್ರೇಷನ್ ಸೈತು ನಂಡ ಒಂದು ತುಂಬೆ ಕಣಕಲ ಹೆಚ್ಚು ಗೊತ್ತಾರೆ. ಹಲೋ ಏರಣ್ಣ ಅಣ್ಣ ಅಮ್ಮೇರೆಗೆ ಹುಷಾರಿಜ್ಜಿ ಅಮ್ಮೇರೆಗೆ ಹುಷಾರಿಜ್ಜಿ ಯಾನಾರ ಮಗೆ ಬಾತೇರ್ನು. ಅಯ್ಯೋ ಅಮ್ಮೇರೆಗ್ ಮೂಲಾಯಿ ಮೂಲ ಮಡಿಬಡುಲ್ಲೆ ಇರಗತ್ತಿ ಇರಗತ್ತಿ ಅಮ್ಮೇರೆ ಓ ಅಲ್ಲಿ ಅಂಚ ಮಾತ ಕೇಂದ್ರ ಇರಿ ನದಿ ಮೂಲ ಗಂಗಾ ಮೂಲ ಋಷಿ ಮೂಲ ಕೇನೋಲಿ ಆಂಡ ಈ ಮೂಲ ಮಾತ್ರ ಕೇಂದ್ರ ಬಲ್ಲಿ ಈಗ ಈರ್ ಏರ್ ಬಾತೇರು ಜ್ವರ ಮಲ್ಪಂದು ಏರ್ ಬಾತೇರು ಮಲ್ಲಿ ಬೊಂಬೈದ ಸುರೇಶಣ್ಣನ ಸಾರಿ ಸಾರಿ ಸುರೇಶಣ್ಣ ಯಾನ್ ಈ ಅಮ್ಮೇರ್ನ ಸೀಕದ ಬೆಚ್ಚುಡಿ ದಾನೆ ಸುರೇಶಣ್ಣ ಫೋರ್ ಮಲ್ ಮಲ್ತಾರೆ ದಾನೆ ಬೊಂಬೆ ಇದ್ದಾನೆ ಅಂದು ಹಾ ಭೂತ ನಂಬೋರ ಹಾ ನಂಬಲೆ ನಂಬಲೆ ಓ ಲೇಡೀಸ್ ಬಾರ್ಗ ಲೇಡೀಸ್ ಬಾರ್ಗತ್ತ ಆ ಇರ್ನ ಇಲ್ಲಾಗ ನಂಬಲೆ ಓ ಓ ಮಾತ ಭೂತನ್ನುಂಡ ಒಂಜಿ ನಿಮಿಷ ಒಂಜಿ ನಿಮಿಷ ಆಮೇಲೆ ಬೊಂಬೈದ ಮಲ್ಲ ಕುರಿ ತಿಕ್ಕಿದಂಡು ಭೂತಗೆ ಭೂತ ಬೋರ್ಡ್ಗೆ ಮೆನು ಕೊರ್ಲಿ ಭೂತದ ಮೆನು ಕೊರ್ಲಿ ಕೊರ್ಲಿ ಮೆನು ಓಲ್ ಮಾತ ಬರತ್ತ ಒಂಜೆಲ ಬಿಡಚ್ಚಿ ಪೂರ ಬನ್ ಅಲ್ಲ ಫೋನ್ ಎಲ್ಲರತ್ತ ಮೈಸಂದಾಯಿ ಕೊಡಮಂದಾಯಿ ಪಂಜುರ್ಲಿ ಆಜಿಕಾಯ್ತಾಯಿ ಕಲ್ಪುಡಿ ಕಲ್ಲುಟ್ಟಿ ಗುಳಿಗೆ ಬಲಾಂಡಿ ವಾ ಗುಳಿಗಾವ ಚಾ ಬಾರಿ ಮೈಲೇಜ್ ಉಂಟು ಎಟ್ಟ ಎಟ್ಟ ದಯ್ಯೋ ದಾಲ ತಮ್ಮಿನ ಅಲ್ಪ ಇಂಬು ಅಂದ ಅಂದ ಅವು ಅಡ್ವಾನ್ಸ್ ಒಂಜಿ ಕಡಪುರ್ಲೆ ಅಂದೆ ಆ thank you sir ಆ ದೀಪೆ ಅಮ್ಮೇರೆ ಅಮ್ಮೇರೆ ಪಾಸಾಂಡ್ ಅಮ್ಮೇರೆ ಪಾಸಾಂಡ್ ತುಕೆ ಕೋರಿ ಕೈ ಕೋರಿ ಅಮ್ಮೇರೆ ಇರೇ ಖುಷಿ ಆತು ಎಂಕಲ ಖುಷಿ 13,000 ದಿಕ್ಕುಡು ಆಯ್ತು 3,000 ಎಂಕೋರ್ಡವೇ ಅಮ್ಮೇರೆ ಇತ್ತ ಭೂತದ ವಿಷಯ ಬರುಂಡತಿ ಭೂತದ ವಿಷಯ ಇನಿ ಮುಟ್ಟ ಏರ್ಲ ಮಲ್ಪಂದಿನ ಒಂಜಿ ಕ್ರಮ ಕಾರ್ಯ ಮಲ್ತನದಾನೆ ಮಲ್ಪುಗ ಒಂಜಿ ಭೂತದ MP3 ಮಲ್ತನದಾನೆ MP3 ಭಾರಿ ಸೋಕದ MP3 ಏರ್ಲೊಂಜಿ ಇನಿ ಮುಟ್ಟ ಭೂತದ ಪದ್ಯ ಬರೆತಿಜೇರು ದೇವರ ಪದ್ಯ ಪೂರ ಬರೆತೀರ ಅಂದೆ ಎಂಚ ಗೊತ್ತಾಂಡೆ ಎಂಚ ಕೋಲವನ್ನು ತಡೆಯೋರು ಯಾರೂ ಇಲ್ಲ ಭೂತವನ್ನು ಹಿಡಿಯೋರು ಇಲ್ಲವೇ ಇಲ್ಲ ಮುರ ನೀರ್ದು ಎನ್ನ ಮೂಡೌಟು ಚಿನ್ನ ಕೋರಿ ಕಡ್ತಾರೆ ಯಾರೂ ಸಿಗೊಲ್ಲ. ಅಲ್ಲ ಭೂತ ಮಕ್ಕರ್ ಮಲ್ಪನಂಬೆ ತುಳುನಾಡು ಒಂಜಿ ಭೂತಗೆ ಏತು ಮರ್ಯಾದೆ ಉಂಡು ಈ ಮಕ್ಕರ್ ಮಲ್ಪತ ನಾನ್ ನಿಕ್ಕು ಕೋರಿ ತಿನ್ಬಣ ಒಂಜೇ ಮರ್ಲು ಈ ಸರ್ತಿ ಮೊದಲು ಭೂತ ಗಾವಡೆಂಬೆ ಮರ್ಲು ಉಂತೋಡು ಭೂತಗೌಡ ಮೇರೆ ಭೂತಗೌಡು ಭೂತಗಾಯ ಜಿನ್ನನೆ ತುಳಿ ಇಂಚ ಮಾತ ಆಪಿನಿ ಭೂತಗು ನಮ್ಮ ಮರ್ಯಾದೆ ಹೊರಪ ಆಮೇಲೆ ಈ ಸರ್ತಿ ಭೂತಗಾನಗ ನಿರಕರ್ತ ದೇಜ ನನ್ನ ಲೆಪ್ಪೋಡು ಅರೆಗೆ ಏಪಲ ಉಂಡತೆ ಕೋರಿದ ಕಮ್ಮೆನ ಅರ್ಪಿನಿಗೆ ಮನಿ ಮಣಿಗಂಟೆ ಆಡನಾಗ ಕೇಂಡುಗೆ ಶಬ್ದ ನಮ್ಮ ಲೆಪ್ಪುನೇಜಿಗೆ ಈ ಸರ್ತಿ ಭೂತಗಾನಕ ನಮ್ಮ ನಿರಕರ್ತ ದೇಜ ನನ್ನ ಲೆಪ್ಪೋಡ ಮೇರೆ ಎಂಚ ಈ ಸರ್ತಿ ಭೂತಗಾನಕ ನಿರಕರ್ತ ದೇಜ ನನ್ನ ಲೆಪ್ಪೋಡ ಮೇರೆ ನಿರಕರ್ತಾಗಲೇ ಕೋರಿದ ಕಮ್ಮೆನ ಬರ್ಪುಣ ಅಂದೆ ಗಂಟೆ ಆಡೋಣ ಕೇಳುಂಡ ಅಂದೆ ಈ ಸರ್ತಿ ನಾಯಿಲೆ ಕಲ್ಪವೆ ಹೌದೇ ಈ ಸರ್ತಿ ಒಂಜಿ ನಾಯಿಲೆಲ್ಲ ಅಗೆಲ ಲೆಪ್ಪರ ಬಲ್ಲಿ ಹೌದೇ ಹೀಗೆ ಗಂಟೆ ಆಡೋಣ ಕೇನಾಡ ಬಲ್ಲಿ ಗಂಟೆದ ಮಿಟ್ಲದನ್ನೇ ದೆಪ್ಪು ಅಂದೆ ನಿರಕರ್ತ ಒಂದು ಕೋರಿ ತಿಂಡ್ರೆ ಬರ್ಪೆ ಅಂತ ಮಿಟ್ಲಿದಾನೆ ದೆಪ್ಪರೆ ಅಂದಿ ನಾಚಿಗೆಟ್ ನಮ್ಮಿ ಪೋದು ಈ ಈ ಆಮೇಲೆ ಪಾತಿ ಎಣ್ಣೆ ಗೊತ್ತುಂಟು ಎಂಗೊಂದು 50 ರೂಪಾಯಿ ಕೊರ್ಲಿ ಅಮ್ಮೇರೆ ಕೊರ್ಪುಜಿ ಕೊರ್ಲಿ ಅಮ್ಮೇರೆ ಗುರು ಮುಕ್ಕಲ್ದಿ ಬೇಲ ಕಲ್ಪು ಕುಂಬರ್ರ ಕಲ್ಪು 5 ಬಕ್ಕನಿಕ್ಕೆ 50 ರೂಪಾಯಿ ಕೊರ್ಪೆ ಕೊರ್ಪುಜಿ ಅಮ್ಮೇರೆ ಕೊರ್ಪುಜಿ. तू ही मेरे अम्मे तू ही मेरे दैवा तू ही अम्मेर हो तुमी अम्मेर हो तू ही मेरे अम्मेर तू ही मेरे दैवा तू ही अम्मेर हो तुमी अम्मेर हो. 50 ರೂಪಾಯಿ ಕೊಡ್ತೀಯಾರ? పులిపొచ్చి మగ పులిపొచ్చావా 50 ರೂಪಾಯಿ ಅನುಗುಲಾಡ್ದು ಕಂತು ಕೊರ್ಪಾವಾ పులిపొచ్చావా? तू ही मेरे अम्मे तू ही मेरे अम्मे ಊಗಲ ಆಗಲಗ ಊ ಹಾ ಅಮ್ಮ ದೇವರೇ 50 ರೂಪಾಯಿ ಎತ್ತೊಂಡು ಈತ ಕಷ್ಟ ಅಂಡಪ್ಪ ದೇವರೇ. ಹಾ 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 ಓ ದೇವರೇ ಮಲ್ಲ ಒಂಜಿ ಗಾಡಿ ತಗೊಂಡು ಅವೇರಪ್ಪ ಬಾರಿ ಸೋಕದೊಂಜಿ ಪಿಗಾರ್ ಬರೋದುಂಡು ಇಲ್ಲಾಡಿ ತುಕಲಕ್ ಬೇಬಿ ತುಕಲಕ್ ಬೇಬಿ ಸಕ ಎಕ್ ಮಕ ಎಕ್ the. Hello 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 ಮಾಮ. ಹಾ ಯಾನ್ ಬತ್ತದ ಎತ್ತದಾಂಡ್ ಹಾ ಕುಡ್ಲೆಗೆ ಎತ್ತಿನಾತ್ರಿ ಅಂದ ಮಾಮ ಬ್ಯೂಟಿಫುಲ್ ಸಿಟಿ ಮಾಮ. Super ಹಾ, ಉಂಟು. ಮಸ್ತ್ ಲೈಕ್ ಉಂಟು. ಆ ಮಾಮ ಅಂಚೆನೆ ಎನ್ನ ಪಿಕ್ಚರ್ the hero ತಿಕ್ಕಿ ಸಾತಿಗೆ ಯಾನಿರೇಕ್ ಫೋನ್ ಮಲ್ಪೆ ಓಕೆ. ಆ ಆ, ಆ, ಅಂದ ಮಾಮ. ಆ, ಸರಿ ಸರಿ ಮಾಮ, ಯಾನ್ ದೀಪೆ ದೀಪೆ. ಸರಿ ಸರಿ. ಹಲೋ, ಅಲ್ಲ ಜಡದೆ ಪಾಪ. Hi. Who is this ಕುಂಟ? ಬಣ್ಣಗನೆ ಈ ಡೈಲಾಗ್ ಬೊರ್ಚಿತ್ತು. ಈತು ಕುಂಟೆ ಅಂತ ಪಂಡ್ರೆ ಬಲ್ಲಿ ಮೇಡಮ್, ಯಾನ್ ಇಡ ಎಕ್ಸ್ಪೆಕ್ಟ್ ಮಲ್ದಿತ್ತೆ ಮಲ್ಲ ಮಲ್ಲ. ಏರಿ ಎಂಕ್ ಗುರ್ತಾಯ್ಜಿ. What? ವಾಟ ಪುಲಿ ಮುಂಚಿಗಾಟ ಏರುಂದು. ಎನ್ನೆ ತಿರುಗು ಗುರ್ತು ತಿಕ್ಕಿಜಾ? ಇಜ್ಜಿ. ಓ ಗಾಡ್. ದಾದೆ ಗ್ವಾಟ್? ಈರ್ ಬೊಂಬೈಡ್ ಮಲ್ಲ ಒಡ್ಡಿಲು. ಒಬಿರೇಕೆ ಅಂತಾರ? ಕುಬೇರಾಯಿಗೆ ಎಂದೆ ಅನು. ಆ ಒಬೆರಾಯ್ ಒಬೆರಾಯ್ ಮಲ್ಲ ಹೋಟೆಲ್ ಅಂದ್ ಅಂದ್. ಐತ ಬರಿತ ಹೋಟೆಲ್ ದನಿ ಇರ್ಲಿರತಿ. ಅಂದ್. ಕುഞ്ഞಪ್ಪನ್ನೇ ಕಾನತ್ತೂರು ಕುഞ്ഞಪ್ಪಿಲ್ಲಿರತಿ. ಅಂದ್. ಆರ್ನ ಮಗಲ್ ಒರ್ತಿ ಐಟಂ ಅರಿನಾಕ್ಷಿ ಪಂಡ ಅವು ಯಾನೆ. ಓ ದೇವರೇ, ಬೊಂಬೈದ ಆತ್ಮಲ್ಲ ಹೋಟೆಲ್ ದನಿ ಕಾನತೂರು ಕುഞ്ഞಪ್ಪನ ಮಗಲ ಐಟಮ್ ಅರಿನಾಕ್ಷಿ ಪಂಡ ಈರಾ? ಎಸ್, ಯಾನೆ. ಅಯ್ಯೋ. ಅಜ್ನೂದು ಪವನ್ ಬಂಗಾರ್. ಅಜ್ಜಿನೂದು ಪವನ್ ಬಂಗಾರ. ಏಳ್ನೂದು ಬೊಳ್ಳಿದ ಪವನ್. ಐಡ್ ಬೊಕ್ಕ ಮೂಜಿ ಮಲ್ಲ ಗುಡ್ಡೆಲು. ಏಳ್ನೂ ಆಜಿನೂದು ಪವನ್ ಬಂಗಾರ, ಏಳ್ನೂದು ಬೊಲ್ಲಿತದು, ಪಿದಾಯಿ ಕುಲ್ಲರ ಗುಡ್ಡೇ ಪೋಪಿನಿ. ಆಯ್ತ ಪಿದೆ ಕುಲೆರೆ ಪೋಪಿನ ಗುಡ್ಡೆ ಎತ್ತವು ಮೈನ್ಸದ ಗುಡ್ಡೆ. ಆ ಮೈನ್ಸ್ದ ಮಲ್ಲ ದೇವರೇ, ಮಲ್ಲ ಪಿಗರಪ್ಪ. ಆ ತೆತ್ತು ಅಜಿಪ್ಪ ಲ್ಯಾಪ್ಟಾಪ್. ಅಜಿಪ್ಪ ಲ್ಯಾಪ್ಟಾಪ್? ಪಾಪದ ಪೊಣ್ಣುಲ ಡೊಪ್ಪುನು ಖಾಲಿ ಒಂಜಿ ಲ್ಯಾಪ್ಟಾಪ್ ಯಾ, ಅಜಿಪ್ಪ ಲ್ಯಾಪ್ಟಾಪ್. ಆ ತೆತ್ತು ಎಲ್ಪ ಮೊಬೈಲ್. ಎಲ್ಪ ಮೊಬೈಲ ಏಪ ಯೂಸ್ ಅಂಡ್ ಥ್ರೋನಾ ಯೂಸ್ ಅಂಡ್. ಬೊಕ್ಕ ಒಂಜಿ ಬಟ್ಟಿ. ಅಂಬಿ. ಓ ನೋ, ಕುಟ್ಟಿ ಕಾರ್ದ ಮುಟ್ಟು. ಒಂಜಿ ಬಟ್ಟಿ ಕುಟ್ಟಿಗಾರ್ದ ಮುಟ್ಟ ಎಂಜಿನ ಮೀನು ಕೊನಪಿನ ದೇವರೇ. ಈತು ಮಾತು ಇತ್ತದಿಲ್ಲ, ಎಂಡ ಒಂಜಿ ಐಟಮ್ ತಾಂತೆ ಪೋಂಡು. ನೇ ನೇ ಆ ಒಂಜಿ ಆ ಐಟಮ್ ಇತ್ತದನು ಬಂದೆಂಡ ಯಾನೆತ್ತೆ ತಾತ ಆತನ ತಾತನ. ಇಂದು ಆ ಐಟಮ್ ದಾದಂದೋರ ಪಂಡ್ರೋಲ್ಯಾ? ಆ ಇಜ್ಜಂದಿನ ಐಟಮ್ ದಾದಂದೋರ ಪಂಡ್ರೋಲ್ಯಾ? ಎನ್ನ ಎನ್ನ ಅಪ್ಪೆಮ್ಮನ ಪ್ರೀತಿ. ಯಾನೊಲ್ಲ ದಾದನ ಅದು ರಡ್ಜೆಲ್ಲ ತೀರ್ಬೋತೀರಿ ರಡ್. ಅಯ್ಯೋ ದೇವರೇ, ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಆತುಂಡಿತ್ತಿ. ಅಯ್ಯೋ ದೇವರೇ. ಅಂಚದಲ್ಲ ತಂದು, ಅಂಚದಲ್ಲ ತಂದು. ಅವೇ ತಾನೇ ಅಪ್ಪೆ ಮೇರಿಜ್ಜರ, ತಾನೇ ಅಪ್ಪೆ ಮೇರಿಜ್ಜಿನ ತಾನೇ ಎಂಕುಲು ಪ್ರೀತಿ ಕೊರ್ರೆ. ಎಂಕುಲುಲ್ಲ ಎಂಕುಲಡ ಪ್ರೀತಿ ತಮೇಲೆ ಉಂಡು. ತುಲಿ. ಆ? ಯಾನು ಪುಟ್ಟೋಡ್ ತುಂಬಿ. ಪುಟ್ಟೋಡ್ ತುಂಬಿ. ಎನ್ನ ಅಪ್ಪೆ ತೀರ್ಪೋದಿತ್ತೀರಿ. ಓಕೆ, ಅಮ್ಮೇರು ಬೆತ್ತಿದ್ದೀನಿ ಪುಟ್ಟಡ ತುಂಬೆ ಅಪ್ಪೆ ತಿರುವ ಪುಂಡ ಅಮ್ಮೇರೆ ಬೆತ್ತೋಡು ಎಂಜಿನ ಮರಳು ಬಾತೇರು ನೀರು. Oh no no, sorry sorry sorry. ನಾಲೈ ಬೆತ್ತ ಮುಟ್ಟುದಿಲ್ಲ ಕೊಂಡು ಬಾತೇರು. ಆ ಅಮ್ಮೇರ್ ತೀರ್ತು ಪೋತಿತ್ತೀರಿ. ಅಮ್ಮೇರು ತೀರ್ಬೋದಿತ್ತೀರ ಅಂಚ ಮಲ್ಯ. ಅಂಚ ತುಲಿ, ಟೈಮ್ ಪಾಸ್ ಬೊಡೆದಿ ಯಾನೊಂಜಿ ಪಿಕ್ಚರ್ ತೆಪ್ಪುಡು ಪಂದುಲ್ಲೆ. ಅಂಚ ಹೀರೋ ನಾಡೊಂದು ಬರೊಂದುಲ್ಲೆ. ಎನ್ನ ಪಿಕ್ಚರ್ಗೆ ಹೀರೋ ತಿಕ್ಕಿ ಸಾತಿಗೆ ಯಾನ್ ಪಿಕ್ಚರ್ ತೆಪ್ಪುನು. ಆ ಬೊಕ್ಕ ಎನ್ನ ಪಿಕ್ಚರ್ದ ಹೀರೋ ಆಯಗ ಗುಣ ನಡತೆ ಪುರ ಎಡ್ಡೆ ಇತ್ತಂಡ ಎನ್ನ ಲೈಫ್ದ ಪಾರ್ಟ್ನರ್ನ ಆಯನೆ ಮಲ್ತುಡು ಬಂದಿದ್ದೆ. ಇನ್ನೇ ಕೊರ ಸಮ ತೂಲೆಗೆ ಎನ್ನ ಪಿಗಾರ್ ಈ ಇದಕ್ಕೆ ಹೀರೋಗ್ ಬಂತು. ಏತುಲ ಹಾಕಿದ ಈ ಡ್ರೆಸ್ ಪೂರ ಪಾಡೊಂದು, ಈರ್ನಲ ಡ್ರೆಸ್ ಎನ್ನಲ ಡ್ರೆಸ್ ಏತುಲ ಹಾಕಿ ಮ್ಯಾಚ್ ಹಾಕೊಂಡು ಯಾನ್ ಹೀರೋ ಆವಂದೆ. ಓ ನೋ. ಹೌದೇ? ಒಂದು ಇಂಚಿನ ಕಚ್ಚಿಡ ಡ್ರೆಸ್ ಅಂದು. ಅವು ಬಂಡ್ರೆ ವಲ್ಲಿ ಎಂಜಿನ ಕಾಚಿರ ಡ್ರೆಸ್. ಬೊಕ್ಕ ಇಂಚಿನ ಒಂದು ಡ್ರೆಸ್. ಇದಕ್ಕೆ ಏತ್ ಮರ್ಯಾದೆ ಉಂದು ತುಳುನಾಡು. ತುಳುನಾಡದ ಪರ ಬೇರಡ ಉಪ್ಪುನು ಪೂರ ಉಂದು ಉಂದು ಇತ್ತ ಸೆಕೆಕ್ ಬಾರಿ ಅಡ್ಡೆ ಗೊತ್ತುಂಡೆ. ಒಂದು ಎಂಚ ಈತ ಮಲ್ಲ ಈತಲ ಹಾಕಿದ ಡ್ರೆಸ್ ಆಯ್ರ ಕಾರಣ ಎಂಚ? ಎಂಚ? ಅಪಗ ಗಾಂಧೀಜಿ ಮಲ್ಲ ಸ್ವಾತಂತ್ರ್ಯ ಹೋರಾಟೋಡು ಬ್ರಿಟಿಷರೇ ಭಾರತವನ್ನು ಬಿಟ್ಟು ತೊಲಗಿಂದು ಮಂಡೇರು. ಏರ್ ಗಾಂಧೀಜಿ ಬಂತಿನ ಅತ್ತು ಅರ್ನ ಬರಿಟು ಇತ್ತಿನ ಎನ್ನ ಅಮ್ಮೇರ್ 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 ಬಂತೀನಿ. ಹೌದಾ? ಬನ್ನಾಗ ಬ್ರಿಟಿಷರೇ ಭಾರತವನ್ನು ಬಿಟ್ಟು ತೊಲಗಿಂದು ಕನ್ನಡರು ಬಂದ ಅಕ್ಲಿಗೆ ಅರ್ಥ ಆಪುಂಡ? ಕೆಲವು ಮೂಲೆ ಬ್ಯಾಂಗ್ಳೂರು ಪುಟ್ಟು ಜನ ಇಂಗ್ಲೀಷರು ಅಕ್ಲಿಗೆ ಅರ್ಥ ಆಪುಜ. ಯಾಕೆ ಗಾಂಧಿ ಬಂಡೇರು ತೂ ಬೋಲ್ ರೇ ಉಸ್ಕೋ ಉಸ್ಕೋ ಸಮಜ್ ಬಿ ನಹೀ ಆತಾ ತೂ ಬೋಲ್ ಉಂದು ಎನ್ನ ಅಮ್ಮೇರ್ ಅಮ್ಮೇರ್ ಬಂಡೇರು. ಬ್ರಿಟಿಷರೇ ಭಾರತವನ್ನು ಬಿಟ್ಟು ತೊಲಗಿಂದು ಒರಿ ಎಂಜಿನ ಮಲ್ದಿನ ಗೊತ್ತುಂಡ? ದಾದಿ. ಪೋನಾಗ ಎನ್ನ ಅಮ್ಮೇರು ಮುಂಡು ಮಿತ್ತು ಕಾಟದಿತ್ತೇರು ರಪ್ಪ ಒಯ್ತದ ಕೊನು ಈನೆ ಈ ಪೀಸ್ ಒಂಜಿ ಐದು ಬೊಕ್ಕ ಅಮೇರಿಕ ಹೋಗ್ಬೋದು. ಅವಳು ಮಲ್ಲ ಉಂದಿತ್ತ ಸಂಗತಿ ಗೊತ್ತಾಂಡು ಒಂದು ಸೆಕೆ ಪುಜಿ ಇಂದು ಐದು ಬೊಕ್ಕ ಹೋದು ಅವಳು ಮಲ್ಲ ಮಿಲ್ಲದಿದ್ದು ಐದು ಬೊಕ್ಕ ಈ ಅಂಗಿ ಅಲ್ತಿರ್ದು ಇದೇ ತರ್ಪಾದಿನ ಅನ್ಕೊಡೊಂದು ನಮ್ಮ ಸಂಸ್ಕೃತಿನಿ ಮರಪರೆ ವಲ್ಲಿ ಬಂಡದು ಗೊತ್ತಾಯ್ತು. ಅಮೇರಿಕಡ್ ಓಲು? ಓಲಿ ಅಮೇರಿಕೋಡು? ಅಮೇರಿಕೋಡು ಬಾರಿ ಮಲ್ಲ ಒಂಜಿ ಉಂಡತ್ತ service bus stand. Service bus stand ಬರೀ ಒಂದು ಗೋಲ್ಡ್ ಮರ ಉಂಟು. ಆಯ್ತು, ಎದುರು ಒಂದು ಬೀಡದ ಬ್ರಾಂಚ್ ಉಂಟು. ಆಯ್ತು, ಎದುರು ಅಂಗಡಿ ಅರ್ಪಣಾ ಟೆಕ್ಸ್ಟೈಲ್ ಅಲ್ತಿರ್ ತರ್ಪಾದಿನಿ. ಎನ್ನ ಫ್ಯಾಮಿಲಿ ಅಮೇರಿಕೋಡು ಇಪ್ಪುನ? ನೀರ್ ದಾದ ಪನ್ಪರಿಗೆ ಎಂಗಲ ಕುಟುಂಬ, ಎಂಗಲ ಕುಟುಂಬ ಪೂರ ಬಾರಿ ಮಲ್ಲ ಕುಟುಂಬ ಅತ್ತಿ. ಎಂಗಲ ಕುಟುಂಬದಾಕುಲು ಪೂರ ಎಂಗಲ ಬೂತೋಗ್ ಮಲ್ಪುನ ಓಲು? ಓಲಿ? ಎಂಕಲ ದೊಂಪದ ಬಲಿ ಕೋಲಾಪುರ ಆಪಿನ ಓಲು? ಒಲ್ಪ? ಎಂಕುಲು ನಾಗರ ಪಂಚಮಿಗೆ ಪೇರ್ ಮೈಪೆರೆ ಪೋಪತ್ತ. ಎಂಕಲ ನಾಗಬನ ಉಪ್ಪುನ ಓಲು? ಮುಲ್ಪನೇನೆ? ನ್ಯೂಜಿಲ್ಯಾಂಡ್. ಎಂಕುಲು ನ್ಯೂಜಿಲ್ಯಾಂಡ್ ಪೋದು ಪೇರ್ ಮೈಪುನತ್ತ. ಎಂಕಲ್ನ ದೊಂಪದ ಬಲಿ ನ್ಯೂಜಿಲ್ಯಾಂಡ್ ದಾಪಿನತ್ತ ಬಾರಿ ಮಲ್ಲ ಕುಟುಂಬ ಎಂಕಲ್ನ ಇರಗ ಪಿಕ್ಚರ್ ಆಕ್ಟರ್ ಉಪೇಂದ್ರನ ಗುರ್ತೊಂಡ. ಉಪ್ಪಿ. ಆ ಉಪ್ಪಿ ತೆರಡ ಹೆಸರು ಕುಪ್ಪಿ ಬಾಡುವೆ ಏರೈ. ಏರು. ಎಂಕಲ್ನ ಕುಟುಂಬದ ಎತ್ತ ಮುರಾನಿ ಬತ್ತ ಆಟಿದಾಗೆಲ್ಲ ಬತ್ತ ಅಡ್ತುಂಡು ಕೋರಿ ತಿಂದು ಹೋತೆ ಎಲ್ಲ ನ್ಯಾಯ ಇಲ್ಲ ಡಾಗೆಲುಂಡು ಯಾನ್ಲೆ ನಮ್ಮೇರ್ಲ ಹೋತು ಕೋರಿ ತಿಂದು ಬರ್ಪ. ಈ ಪಂಡ ನಂಬಾರು ಇಲ್ಲಾಡು ಕೋಟಿ ಗಟ್ಲೆ ಕಾಸುಂಡಿ. ಅದೇ ಬೊಕ್ಕ ಬೊಕ್ಕ ಎಂಕ್ ಇರ್ ಮಸ್ತ್ ಇಷ್ಟ. ಇತ್ತೆ ಅಲೆಗೆ ಇಷ್ಟ ಅಂಡಪ್ಪ ಏನಂತದ್ದು ಇತ್ತೆ ಎಂಚಾಂಡಲ ಎನ್ನ ಪ್ರಣಯದ ಪಾತಿರು ನರೆಡ ಪನೋಡತ್ತ ಒಂದು ಈ ಸುರು ಮಲ್ಪುಣ ಎಂಚ ಸುರು ಮಲ್ಪಕ ಒಂದು ಬಕ ಬಕ ಬಕ. ಬೊಕ್ಕ ದಾಲಿಚ್ಚಿ. ದಾಲಚ್ಚಿಗೆ. ದಾಲಿಚ್ಚಿ. ಬಕ ದಾದಪ್ಪ ಬಕ ದಾದ ಮುಂದುವರಿನು ನಮ್ದು ಚಾ ಬರ್ಯಾರ. ಆ ಯಾನ್ ಚಾ ಪರಿ ಈರ್ ಚಾ ಪರಿಯರಿ. ಏನ್ ಚಾ ಬರ್ತೆ, ಏನ್ ಚಾ ಬರ್ತೆ ಸಾವಿಯ ಎಂಜಿನ ಪನ್ಪಿನಿಯ ಕೋಡ ಚಾ ಬರ್ತಾರ. ಯಾನ್ ಕೋಡೆ ಚಾ ಬರ್ತೆ, ಈರ್ ಬರ್ತಾರೆ. ಯಾನ್ಲ ಬರ್ತೆ ಕೋಡ ತಿಂಡಿ. ಇಂಕ್ ಪತ್ರೊಡ್ಡೆ. ಪತ್ರೊಡ್ಡೆ ಎಂಕ್ ಸಜ್ಜಿಗೆ ಇನಿದಾದ ತಿಂಡಿ ತಿನಿ ಕೋಡದಕ್ಕೆ ಎಂದಾಂಡಿ ಇನಿತಾದ ತಿಂಡಿ ತಿನಿ. ಇಂಕ್ ಇನಿ ಸಜ್ಜಿಗೆ ಬಜಿಲಿ. ಆ ಎಂಕ್ ಪುಂಡಿ ಪುಂಡಿ. ಅಯ್ಯೋ ಓಡಿ ಬತ್ತೆತ್ಯ ನಿನ್ನ ಮಂಡೆಗೆ ದಾದತ್ತ ನೀಜ ನನ್ ತೂತು. ಈರ್ ಪಂಡ ನಂಬಾರು ಈ ಪುಂಡಿಂದ ಪನ್ ಪರತೀರು ಇಲ್ಲಾಡು ಏತು ಕೋಟಿ ಗಟ್ಲೆ ಕಾಸುಂಡು ಆಂಡಲ ಪುಂಡಿ ವೇಪ ಅವನು ಪಾಪ ಇಲ್ಲಾಡು ಉಂಡತ್ತೆ ಕೋಟಿ ಗಟ್ಲೆ ಕಾಸುನು ಒಂಜೊಂಜಿ ಸಾರದ ನೋಟು ಉಂಡತ್ತೆ ಎಂಕ್ಲು ಉಂಡೆ ಮಲ್ಪುನಿ ಯಾನ್ಲೆ ನಮ್ಮೆಲ್ಲ ಚಿಲ್ಲು ನೀ ಗೊಪ್ಪುನಿ ಎಂಕ್ಲು ಪುಟ್ಬಾಲ್ ಗೊಬ್ಬಿಲೆಕ ಗೊಪ್ಪುನು ಇಲ್ಲಾಡು. ಮನು ಬಾದಮ್ಮ ಇನ್ನ ನಿಕ್ ಒಂಜಿ ಏಪಲ ಕೊರ್ಪಿನ 50 ರೂಪಾಯಿ. ಒಚ್ಚಿ ಸಾವು. ಹಾ ಎತ್ತನು. ಬೋಲೆ ಅಮ್ಮ. ಕಾರ್ ಬತ್ತು ಮೇ. ಬೋಲೆ ಅಮ್ಮ, ಬೋಲೆ ಬೋಲೆ ಅಮ್ಮ. ಮನು ಒಂದೊಂದು ಏರ್ಬೆ ನಮಸ್ಕಾರ they. ಅವು ಗೆಸ್ಟ್ ಬಾಯ್ದಿನಿ ಮಲ್ಲ ಬಿನ್ನಿ. ನಮಸ್ಕಾರ, ಯಾ ನಿಮ್ಮ ನಮ್ಮೆ ಮುಕ್ಕಲ್ದಿ ಮೋನಪ್ಪೆ ಏಪಲ ಕೊರ್ಪಿನ 50 ಕೊರ್ರೆ ಬೈದಿನಿ ಒಂದು ಇನ್ನೊಂದು ಓಲೋ. ಬೋಲೆ ಅಮರ ಬೋಲೆ ಅಮರ ಬೋಲೆ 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 ಗೆಸ್ಟ್ ಬಾಯ್ದಿನಿ ಗೆಸ್ಟ್ ಗೆಸ್ಟ್ ಇರ್ನ ಸಂಗತಿ ಗೊತ್ತು ಜಂಚ ಬಾರಿ ಶೋಕ್ ತೋಜು. ಅವೀರ್ ನಮ್ಮೇರ. ಅಂದು ಎನ್ನ ಅಮ್ಮೇರು ಅಮ್ಮೇರು ಬಣ್ಣಗೆ ಎಂಜಿನೆ. ದಾದಿ. ಆರು ತುಯರ್ ಅಂಚಪ್ಪನು ಆರೋಜಿ ಭಾರತದ ಸಾಮಾನ್ಯ ಪ್ರಜೆ ತಲಕ ಜೀವನ ಮಲ್ತೊಂದುಲ್ಲೇರು ಕೋಟಿ ಗಟ್ಟಲೆ ಕಾಸಿತ್ತನಲ್ಲ ಎನ್ನ ಅಮ್ಮೇರು ಸಾಮಾನ್ಯ ಪ್ರಜೆ ತಲಕ ಜೀವನ ಮಲ್ತೊಂದುಲ್ಲೇರು ಅಂಚದಾರು ಗ್ರೇಟ್ ಗೊತ್ತಾಗಿ ಎನ್ನ. ತುತ್ತುಲಿ. 50 ರೂಪಾಯಿ ದಾಯ್ ನೀ. ದಾಯ್ಗ್. ಏಪಲ ಯಾನು ಕೋಟಿ ಗಟ್ಟಲೆ ಪಂಡ ನಂಬಾರು ಈ ಪುಟ್ಟಿನೇರ್ದು ಎಲ್ಲಿದು ಮಲ್ಲೆ ಮುಟ್ಟಲ ಯಾನು 15 ಲಕ್ಷ ಸಾದಿ ಖರ್ಚಿಗಿಂದ ಬತಂಬು ಅಂತೆ ಏರ ನಟ್ಟು ನಕ್ಲಿಗೆ ಯಾನು ಪಾಪದಾಕ್ಲಿಗೆ ಕೊರಿಯೆ ಅವೇನು ತೂದು ಅಮ್ಮೇರಿಗೆ ಏರ ಪಂತೀರು ಐದು ಅಮ್ಮೇರು ಪಂಪಿನಿ 50 ರೂಪಾಯಿ ಮಾತ್ರ ಕೊನು ಮಗ ಲಕ್ಷ ಗಟ್ಟಲೆ ಖರ್ಚು ಮಲ್ಪೊಚ್ಚಿಂದು ಐಕ್ 50 ರೂಪಾಯಿ ಕೊರು. ಮಸ್ತ್ ಎಡ್ಡೆ ಗುಣ ಇರ್ನ ಆ ತುಲಿ ಬೈದ ಬೈ ಇತ್ತಿ ಉಂಡತಿ ಯಾನ್ ಪಿಕ್ಚರ್ ದೆ ಪೆರಿ ಬೈದಿನತಿ. ಅಂದ್ ಅಂದ್. ಇಂಕ್ ನೆಟ್ ಏರ್ನಲ ಪರಿಚಯ ಇಜ್ಜಿ ಇಂಕೊಂಜಿ ನೆಟ್ ಒಂಜಿ ಕುಲ್ಲೆರೆ ರೂಮ್ ದೇವಸ್ಥೆ ಮಿನಿ ಮಲ್ಪೊರೀರಿ. ಕುಲ್ಲೆರೆ ರೂಮು ಇಂದೆ ಒಂದು ಈತ ಮಲ್ಲ ಇಲ್ಲಡು ಮೂಜಿ ರೂಮ್ ಉಂಡತಿ ಐಟ್ ಒಂಜೆಟ್ ಏರ್ಲಜಿ ಬೋದು ಕುಲ್ಲಿ. ಈರ್ನನೇನಾ? ಎಂಕಲ್ನನೇ. ಓ, yes. ಎಂಕುಲೆ ಪಂಡಿಗೆ. ತುಲಿ ಪಂಡಿಲಕಿರಿಗೆ ಅಡ್ವಾನ್ಸ್ ಎತ್ಬೋಡು. ಅಡ್ವಾನ್ಸ್ 5 ಪೈಸೆ ಬಿಡ್ಚಿ ನಾನು ಸುರುಕಿ ಅನ್ಪಿನಿ ಅಡ್ವಾನ್ಸ್ 5 ಪೈಸೆ ಬಿಡ್ಚಿ ಗೊತ್ತಾಯ್ತು. తీసుకోరా తీసుకోరా. తీసుకోరా ಬಂಡ ದಾದಿ. ಎನ್ನ ಸೊನ್ನೆಡೆ ನೀನು. ಎನ್ನ ಸೊನ್ನೆ ಬಂಡ ದಾದಿ. ಪೈಸೆ ಬೇಡಮೋ. ಎಂಚಿ ಸಾವಿಯಂದು. ನಾನು ಎವರು, ನಾನು ಎವರು? ಎವರು ಬಂಡ ದಾದ? ನಾಗವಲ್ಲಿ. ಏ చూಡ್ರಾ చూಡ್ರಾ. ಏರಾಗಿದೆ ಚೂಡು ಏರಾಗಿದೆ. చూಡ್ರಾ ನನ್ನ ಗೆಜ್ಜೆ చూಡ್ರಾ. ನನ್ನ ಕಾಜು చూಡ್ರು. ಏಯ್ ಜಿಮ್ಕಿ చూಡ್ರಾ ನನ್ನ ಜಿಮ್ಕಿ చూಡ್ರಾ ನನ್ನ ಒಂಕಿ చూಡ್ರು. ಪೈಸೆ ಬೇಡಮೋ చూಡ್ರಾ ಪೈಸೆ ಬೇಡಮೋ. ದಾದ ಪೈಸೆ ಬೇಡಮೋ. ಮಲ್ಲ ಜನ ಈ ದಾದ. ಮನು ಹಂಗತ್ತಾದಮ್ಮ. ನಾಗವಲ್ಲಿ ಬರ್ತೀನಿ. ಅಲ್ಲದೆ ಈ ನಾಗವಲ್ಯ ಈ ನಾಗವಲ್ಯನ್ನ ಯಾನು ದೈವ. ಉತ್ತಲೆ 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 ಸಾವು ಉತ್ತಲೆ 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 ಛಟ್ ಓ ದೇವರೇ ಒಂಜಿ ಮೇಟ್ ದೈವ ಒಂಜಿ ಮೇಟ್ ನಾಗವಲ್ಲಿ ಏರೇನಿಂದಪ್ಪ ಸಮಾಧಾನ ಮಲ್ಪುನು. ನನಗೆ ಏನಾಗಿದೆ? ನನಗೆ ಏನಾಯ್ತು? ನಿನ್ನ ತೀರಿ ಹೋದ ಅಪ್ಪೆಗೆ ಸಾವು ಮಾಡಿ ಒಳಗೆ ಕರೀಲಿಲ್ಲವಾ? ನನ್ನ ಅಮ್ಮೇರ್ನ ಮೇಯಲ್ಲಿ ಬಂದಿದೆ ನಿನ್ನ ಅಪ್ಪೆ. ಊರವರ ಮೇಯಲ್ಲಿ ಬರ್ಲಿಕ್ಕೆ ನಿನ್ನ ಅಪ್ಪೆಗೆ ತೆಡ್ಲಾಕಿದೆಯಾ? ಹೋಗಿ ಹೋಗಿ ನನ್ನ ಅಮ್ಮೇರ ಚಲ್ಪಟ್ ಮೇಯೇ ಸಿಗ್ಬೇಕಾ ನಿನ್ನ ಅಪ್ಪೆಗೆ? ನಾಚಿಕೆಟ್ಟಿ ಅಪ್ಪೆ ನಿನ್ನದು. ಮನು ಅವ್ವಲ್ಲ ಅಪ್ಪೆತ್ತಮೆ ಇನ್ನು ಮಾಯಕಾರಿ ಮಾಯಕಾರಣ ಎದುರುಡು ನಾಗವಲ್ಯ ಮಿತ್ತ ದೈವ ಮಿತ್ತ ಅಂಕುತೆ ಬಿಡುತ್ತ ಸತ್ಯವನು ಈ ಯಾರು ಬನು ಸತ್ಯವನು. ತುಲಿ ಉತ್ತರ ಯಾನ್ ಸತ್ಯ ಬರ್ಪೆ ಯಾನ್ ಸತ್ಯ ಬರ್ಪೆ. ಉಂತಲೆ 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 ಅಮ್ಮೆರೆ. ಯಾನು ಕೋಟಿ ಕಟ್ಟಿದಲ್ಲ ಅತ್ತಿ. ಯಾನು ಗಂಜಿ ಮಠದ ತಾಲಿಂಬಿ ಲಿಂಗಪ್ಪನ ಮಗೆ, ಮಗೆ ಎತ್ತು, ಮಗಲು ಮಗಲು. ಅಮ್ಮೆರೆ. ಅಂದ. ತಾಲಿಮು ಲಿಂಗಪ್ಪೆ ಬಣ್ಣಗ ಏನನೋರ ಆನಿಯವರ ಪೊಣ್ಣು ತುಯರ್ಲೆ ತುಂಬೋತಾರು. ಅರ್ನ ಮಗಲ. ಅಂದ ಎಂಕಡಾಲ ಬನ್ನಾನೆ ಅಂದ ಜಾತನ್ ಬೇ ಆಲು ಬಿಮ್ಮ ಗೀತ ಲಿಪ್ಪಿಕ್ ದೇವ್ ತೊಂದ್ ಮನ್ನಾನೆ ಎಂಕ ಅಂದ ಜಾತನ್. ಸತ್ಯ ಬನ್ನಿ, ಈ ದಯಗಿ ದಯಗಿಂಚ ಮಲ್ತೊಂದು ಬತ್ತ ಬನ್ನು ಏರ್ನ ಮರ್ಯಾದೆ ಪರಿಂಚ ಮಲ್ತೊಂದು ಬತ್ತ. ಒಂದ್ ಎಡ್ಡೆ ಅಮ್ಮನ ಮಗಲ ನನ್ನ ಇಂಚ ಬರ್ಪನೆ ಈ. ಇಂಚ ಬರ್ರೆ ಕಾರಣ ಉಂಟು. ದಾದವು? ಒಂದು ಮಾತು ಹಿರಿಯರ್ದೆ ಅಪ್ಪಿನಿ. ದಾಯಕವು? ಆನಿ ಎಂಕುಲು ಪಾಪದಕ್ಕುಲು ಪಂಡಿದು ಇಲ್ಲಡೆ ನನ್ ತೂವೆರೆ ಬರ್ತಾರೆ. ಈರು ಎಂಕುಲು ಪಾಪದಕ್ಕುಲು ಪಂದು ಎನ್ನ ಮೋನೆ ತೂವಂದಿನಿ ಸೀದ ಪೋಯ್ಜರೆ ಈರು. ಅಂಚನ ಪಾಪದಕ್ಲಿಕ್ ಮದ್ಮಿನ ಇಜ್ಜ? ಪಾಪದಕ್ಕುಲು ಇಲ್ಲಡೆ ಕುಲ್ಲೋಡ. ಇನಿ ಈ ನಮ್ಮನೆ ಡ್ರೆಸ್ ಬಣ್ಣಕ್ಕೆ ಆನಿರಿಗೆ ಪೊರ್ಲು ತೋಜಿ ಹಾನಿ ಎನ್ನ ಮೋನೆ ತೂವಂದಿ ಇರು ಪೋತುಜರ. ಅಂಚನ ಪಾಪದಕ್ಲಿ ಮದ್ಮೆ ಇರ್ನ ಇಜ್ಜ? ಇತ್ತೆ ಈ ನಮ್ಮನೆ ಡ್ರೆಸ್ ಬಣ್ಣ ಮಾತ್ರ ಇತ್ತೆ ಯಾನಿರಿಗೆ ಪೊರ್ಲು ತೋಜುನು. ತುಲೆ, ಯಾನಿ ನೀರಿನ ಮಂಗೆ ಮಲ್ಪರೆ ಬತ್ತೀನಿ. ಈರ್ನ ಮನಸ್ಸು ಬದಲಾಪನ್ ಬಂದೀನಿ. ಆಂಡ ಈರ್ನ ಈ ಬೂತೋರ್ದಾದ್ರೆ ಎನ್ನ ಮಾತ ಫೈಲ್ ಆಂಡ್ ಯಾನನ್ನ ಪೋಪೆ. ನಾನು ಉಂತ್ಯ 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 ಅಂದ. ಬಲ್ಲ ಇಟ. ಎನ್ನ ತಪ್ಪಾನು ನಿಜವಾದ ಎನ್ನ ಮಂಡೇಡು ಮಲ್ಲ ಮಲ್ಲ ವಿಷಯ ನೆತ್ತಂಡು. ಅಂಡ ನಿಜವಾದ ಎನ್ನ ನಿನ್ನ ಮೋನೆಲ ತೂವಂದೆ ಪೋತಿನ ಬಾರಿ ಮಲ್ಲ ತಪ್ಪು. ಅಂಡ ಇತ್ತೆ ಗೊತ್ತಾಂಡು ಪೊರ್ಲುದೊಟ್ಟಿಗೆ ಪೂರಾ ಬರ್ಪುಂಡು ಉಂದು ಗೊತ್ತಾಯ್ಜ ಎಂಕಿ ಬೋಡಿಯ ನನ್ನ ಅಮ್ಮೆರೆ ಎಲ್ಲಂಜಿದೊಂಜಿ ಎಂದೆತ್ತಾನಿ ಈರೇ ಎಂಕ್ಲಿನ ಒಟ್ಟಿಗೆ ಮಲ್ತು ಮದುವೆ ಮಲ್ಪೊಡು ಅಮ್ಮೆರೆ. ಆನಿ ಮಾಂಗಲ್ಯಂ ಸಂತು ನಾನೇನ ನನ್ನ ಜೀವನ ಚೇಚುನ. ಅಯ್ಯೋ, ಮಮ ಜೀವನ ಹೇತುನ.